ಹಾಯ್ ಫ್ರೆಂಡ್ಸ್, ಎಂಚೆಲ್ಲರು ಮಾತಾ ನಮ್ಮ ಇನ್ನೊಂದು ಸೋಕುದ ಎಗ್ ಫ್ರೈಡ್ ರೈಸ್ ಮನ್ಪುಗ ಭಾರಿ ಟೇಸ್ಟಿ ಆಯ್ನ ಬಕ್ಕ ಸುಲಭವಾಯನ ರೆಸಿಪಿ. ಸಾಸ್ ಪಾಡಂದೆ ಫಾಸ್ಟ್ ಫುಡ್ ಬರೋ ಸಾಸ್ ಪಾಡ್ದು ಮನ್ಪುನಂದು ಸಾಸ್ ಪಾಡಂದೆ ಸುಲಭವಾಯಿನ ಎಗ್ ಫ್ರೈಡ್ ರೈಸ್ ಮನ್ಪುಗ ನಿಕ್ಲಿ ಟ್ರೈ ಮನ್ಪೊಲಿ. ಟ್ರೈ ಮನ್ಪನಿಗೆ ದುಂಬುವರ ಈ ಅನ್ನ ಚಾನಲ್ಗೆ ಏರ್ಪುರ ಸಬ್ಸ್ಕ್ರೈಬರ್ ಆಗ್ತಿದ್ದೀರ. ಪ್ಲೀಸ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದ ಲೈಕ್ಸ್ ಮನ್ಪ್ಲಿ. ಅಂಚನೆ ತರ ಮೈಕ್ ಬೋಡಪ್ಪನ ಸಾಮಾನು ಪೂರ ತುಚ್ಪವೆ ನಿಕ್ಲೆಗ್ ಒಂಜಿ ತುಂಡು ಶುಂಠಿ, ಒಂಜಿ ಐನಾಜಿ ಬೆಳ್ಳುಳ್ಳಿ, ಒಂಜಿ ಮಲ್ಲ ಕ್ಯಾರೆಟ್ ಸ್ಲೈಸ್ ಮುರ್ದಿವೋಡು ಬೊಕ್ಕ ಒಂಜಿ ರೆಡ್ ನೀರುಳ್ಳಿ, ಬೊಕ್ಕ ಒಂಜಿ ಕೋಪುದಾತ್ ಕ್ಯಾಬೇಜ, ಬೊಕ್ಕ ಪೆಪ್ಪರ್ ಪೊಡಿ ಒಂಜಿ 2 ಸ್ಪೂನ್ ದಾತ್, ಬೊಕ್ಕ ಒಂಜಿ 2 ಸ್ಪೂನ್ ದಾತ್ ಖಾರದ ಪೊಡಿ, ಬೊಕ್ಕ ಒಂಜಿ ಕ್ಯಾಪ್ಸಿಕಮ್ ಅಂದೊಂದೆ ಒಂಜಿ ಕ್ಯಾಪ್ಸಿಕಮ್ ಅವು ಪೂರ ಟೇಸ್ಟಿ ಆಪುನೊಂದು. ಅಂಚ ಇತ್ತೆ ತುಲೆ ನಿಕ್ಲೆಗ ಈತ್ ಬಗ್ಗೆ ಐಟಮ್ ತುಚ್ಪಯ ನಿಕ್ಲು ಇಂಚನೆ ಟ್ರೈ ಮನ್ಪುಲೆ ಬಾರಿ ಶೋಕ ಆಪುನೊಂದು. ಎಂತ ನಿಕ್ಲಿಗೆ ಎಂಚ ಮಲ್ಪುನಿ ಪಂಡು ತುಚ್ಪದ ಕೊರ್ಪೈತೆ ಫಸ್ಟ್ ಒಂಜಿ ಕಡಾಯಿನ ದೀತೆ ಬಾಜನ ದೀತೆ ಇತ್ತೆ ಒಂಜಿ ಸ್ಟವ್ದ ಮೇಲೆ ದೀದುತ್ತೆ ಚೂರು ಬೆಚ್ಚನ ಕೂಡ್ಲಿತ್ತೆ ಒಂಚೂರು 2-3 ಸ್ಪೂನ್ ದಾತಿ ಎಂತ ಎಣ್ಣೆ ಪಾಡಿಯ ಎಣ್ಣೆತ್ತೆ ಬೆಚ್ಚಾವಡು ಎಣ್ಣೆ ಬೆಚ್ಚಾದ ನಗರ ಮೈ ಕೊಂಜಿ ಐನ್ ಕೆತ್ತಿನ ಪಾಡ್ಗ ಇತ್ತೆ ಕೆತ್ತಿ ಪಾಡೊಂದುಲ್ಲ ನಮ್ಮ ಗ್ಯಾಸ್ ಪಾಡ್ದ ಬೊಕ್ಕೈತೆ ಕೆತ್ತಿ ಪಾಡೊಂದುಲ್ಲೆ ಇತ್ತೆ ಗ್ಯಾಸ್ ಫಾಸ್ಟ್ ದೀವೋಡು ದಯಪಂಡ ಗ್ಯಾಸ್ ಸ್ಲೋ ಮಲ್ಪೆರಬಲ್ಲಿ ಸ್ಲೋ ಮಂತಂದ ಕೆತ್ತಿ ಒಂದು ಆಪುಜಿ. ಅದಕ್ಕೋಸ್ಕರ ನಮ್ಮ ಐತೆ ಗ್ಯಾಸನ್ನು ಫಾಸ್ಟ್ ದೀದೆ ಏನು ಬೇಯ್ಪಾವಡು ಒಂಚೂರು 1-2 ನಿಮಿಷದ ಬೇಯ್ಪಾವಡು. ಒಂಚೂರು ತುಂಡು ತಿಕ್ಕೊಂಡು ತಿನ್ನೇರ ತಿಕ್ಕೊಂಡು ಅಂಚೆ ಗ್ಯಾಸನ್ನು ಫಾಸ್ಟ್ ಮಂತದ ದೀತೆ ಅಂತೆ. ಸೊ ಇತ್ತೆ ದಾದ ಪಂಡ ನಾನಿತ್ತೆ ಐಕ್ಯಾನ ಕೆಲವು ಇಂಗ್ರೀಡಿಯೆಂಟ್ಸ್ ಪಾಡುವೆ ಐತೆ ಆನೆಕ್ ಉಪ್ಪು ಪಾಡೊಂದಿಲ್ಲ 1 ಸ್ಪೂನ್ ದಾತ್ ಉಪ್ಪು ಪಾಡಿಯೆ 1 ಸ್ಪೂನು ಪಂಡ ಟೇಸ್ಟಿಗೆ ಬೊಕ್ಕ ನಮ್ಮ ನೆಕ್ ಉಪ್ಪುಗೆ ಪಾಡ್ಗಂದು ಇತ್ತೆ 1 ಸ್ಪೂನ್ 1.5 ಸ್ಪೂನ್ ದಾತಿಯಾನ ಪೆಪ್ಪರ್ ಪೊಡಿ ಪಾಡೊಂದುಲ್ಲೆ, ಬೊಕ್ಕ 1 ಸ್ಪೂನ್ ದಾತಿಯಾನ ಖಾರದ ಪೊಡಿ ಪಾಡೊಂದುಲ್ಲೆ 1 ಸ್ಪೂನ್ ದಾತ್ ಖಾರದ ಪೊಡಿ ಅವು ದಾಯ ಪಂಡ ಅವು ಒಂಚೂರು ಒಂದು ಎಗ್ ಸೋಕು ಟೇಸ್ಟಿ ಆದೊಂದು ಆಪುಂಡು ಐತೊಟ್ಟಿಗೆ ಫ್ರೈ ಆದನಾಗ ಇತ್ತೆ ನಮ್ಮ ಅವು ಮಸ್ತ್ ಫ್ರೈ ಆತನು ಇದಕ್ಕೆ ಎಗ್ ಒಂದು ಪಾಡ್ದ ಇದು ನಮ್ಮ ಏನು ಮಿಕ್ಸ್ ಮಲ್ಪುಗ ಒಂಚೂರು ತುಂಡು ಪೂರ ತಿಕ್ಕೆರೋಸ್ಕರ ಮಿಕ್ಸ್ ಮಲ್ಪುಗ ಏನು ಭಾರಿ ಸುಲಭವಾಯಿನ ರೆಸಿಪಿಂದು ದಾಲ ಬಂಗಿಜ್ಜಿ ನೆಕ್ ಸಾಸ್ ಪೂರ ಪಾಡ್ದಿಜ್ಜಿ ದಾಲ ಪಾಡ್ದು ಇಂಚನೆ ಮನ್ಪುನಿ ಇಲ್ಲಡಿತ್ತಿನ ಐಟಮ್ಸ್ ತರಕಾರಿಲೇನು ಪಾಡ್ದು ಮನ್ಪುನು ಅಂಚೆ ಸಾಸ್ ಪೂರ ಪಾಡದೆ ಮನ್ಪುನಿ ಅಂಚ ಭಾರಿ ಟೇಸ್ಟಿಲ ಆಪುಂಡು. ಇತ್ತೆ ನನ್ನ ಬೇತೆ ಇತ್ತೆ ಆಂಡ್ ಎಗ್ಗದ ಗುರ್ಜಿಲಾಕ ಮಲ್ತ ಇತ್ತೆ ನಾನು ಬೇತೆ ಬಾಜನಾಗ ದೆತ್ತದೆ ಅನ್ ದೀಪೆ ಇತ್ತೆ ಅವೇ ಕಡೆಗೆ ನಾನು ಒಂಚೂರು 2 ಸ್ಪೂನ್ ದಾತ್ ಎಣ್ಣೆ ಪಾರ್ದೆ 2 ಸ್ಪೂನ್ ದಾತ್ ಎಣ್ಣೆ ಪಾರ್ದೆ ಎಣ್ಣೆ ಒಂಚೂರು ಬೆಚ್ಚಾಯಿನಟ ಬಿಡ್ತೆ ಇತ್ತೆ ಐಕ್ಯಾನ ಬೆಳ್ಳುಳ್ಳಿ ಪಾಡಿಯ ಶುಂಠಿ ಪಾಡೊಂದುಲ್ಲ ಇತ್ತೆ ಬೆಳ್ಳುಳ್ಳಿ ಶುಂಠಿ ಎಲ್ಲ ಪಾರ್ದೆ ಚೂರು ಎಣ್ಣೆ ಚೂರು ಫ್ರೈ ಮಲ್ಪುಗ ಒಂಜಿ ವೇಳೆ ಬೆಳ್ಳುಳ್ಳಿ ಶುಂಠಿ ಇಜ್ಜಂದೆ ಪೇಸ್ಟ್ ಇತ್ತನೆಲ್ಲ ಆಪುಂಡು ಅಂಚೆ ಒಂದು ತಿನ್ನೇರು ತಿಕ್ಕನೋಸ್ಕರ ಬೆಳ್ಳುಳ್ಳಿ ಶುಂಠಿ ಪಾಡಿಯ ಚೂರು ಫ್ರೈ ಆಡಾಯ್ತು ಬೆಳ್ಳುಳ್ಳಿದ ವಾಸನೆ ಚೂರು ಒಂದು ಆವಾಡು ಪಜ್ಜಿ ವಾಸನೆ ಪಾಡು ಅಂಚೆ ತೆರೆದ ಬಗ್ಗೆ ಏನಕ್ಕೆ ನೀರುಳ್ಳಿ ಪಾಡೊಂದಿಲ್ಲ ಮಲ್ಲ 2 ನೀರುಳ್ಳಿದ ತಂದೆ ಅವೇ ನಾನು ಸ್ಲೈಸ್ ಮಂತ್ ಕಟ್ ಮಂತ ಪಾಡೊಂದಿಲ್ಲ 2 ನೀರುಳ್ಳಿ ಅಂಚೆ ನೀರುಳ್ಳಿ ಒಂಚೂರು ಸಾಫ್ಟ್ ಆಯ್ಜಿಂದ ಅಂಚೆ ಸಾಫ್ಟ್ ಆಡೊಂದಿತ್ತೆ ಚೂರು ಬೆಚ್ಚ ಇನ್ನೊಂದೊಂದಿಲ್ಲ ಅಂಚೆ ಅನಿತ್ತೆ ಇದು ಕ್ಯಾರೆಟ್ ಪಾಡೊಂದಿಲ್ಲ ತುಲೆ ಕ್ಯಾರೆಟ್ಲ ಸ್ಲೈಸ್ ಮೂರ್ದು ದೀತೆ ಅಂಚೆ ಕ್ಯಾರೆಟ್ಲ ಪಾಡಿಯಾನು ಇತ್ತೆ ಅರ್ಧ ಬೊಕ್ಕ ಏನು ಒಂಜಿ ಕೋಪುದಾದ ಕ್ಯಾಬೇಜ್ ತೊಂದಿತ್ತೆ ಕ್ಯಾಬೇಜ್ ಎಲ್ಲ ಪಾಡೊಂದಿಲ್ಲ ಅಂಚೆ ಇತ್ತೆ ಎಂದು ಪಾಡ್ನಾಗ ನಮ್ಮ ಗ್ಯಾಸನ್ನು ಫಾಸ್ಟ್ ದೇವಡ್ದೆ ಪಂಡ ತರಕಾರಿ ಬೇಗ ಸಾಫ್ಟ್ ಆಪುಂಡು ಮೆಲ್ಲದಿನ ಸಾಫ್ಟ್ ಆಪ್ಜಿ ಅದಕ್ಕೋಸ್ಕರ ತರಕಾರಿ ಪಕ್ಕ ಸಾಫ್ಟ್ ಆಡನ್ನು ಗ್ಯಾಸನ್ನು ಫಾಸ್ಟ್ ಐತೆ ಬೊಕ್ಕ ಏನು ಒಂಜಿ ಕ್ಯಾಪ್ಸಿಕಮ್ ದೊತ್ತೊಂದು ಅಂಚೆ ಐತೆ ಪಾಡೊಂದಿಲ್ಲ ಕ್ಯಾಪ್ಸಿಕಮ್ಲ ಅವೆಲ್ಲ ಪಾಡಿಯಾನು ಒಂಜಿ ಕ್ಯಾಪ್ಸಿಕಮು ಸ್ಲೈಸ್ ಮೂರ್ದು ದೀತೆ ಅವು ಈ ಫ್ರೈಡ್ ರೈಸ್ ತೊಟ್ಟಿಗೆ ಭಾರಿ ಟೇಸ್ಟಿ ಆಪುಂಡು. ಬೊಕ್ಕ ಏನು ಪೆಪ್ಪರ್ದ ಪೊಡಿ ಪಾಡಿಯ 1 ಸ್ಪೂನ್ 1.5 ಸ್ಪೂನ್ ದಾತ್ ಪೆಪ್ಪರ್ದ ಪೊಡಿ ಪಾಡಿಯ ಎಕ್ಕಡ್ಲ ಪಾಡ್ದು ಇತ್ತೆಲ್ಲ ಪಾಡೊಂದಿಲ್ಲ ಟೇಸ್ಟಿಗೆ ಅಂಚ 1.5 ಸ್ಪೂನ್ ದಾತ್ ಖಾರದ ಪೊಡಿ ಪಾಡೊಂದಿಲ್ಲ ಮುಂಚಿದ ಪೊಡಿ 1.5 ಸ್ಪೂನ್ ದಾತ್ ಪಾಡಿಯ ಅಂಚೆ ಗ್ಯಾಸನ್ನು ಒಂಚೂರು ಹೈಟ್ ದೀತೆ ಬೊಕ್ಕ ಉಪ್ಪು ಪಾಡಿತ್ತೇನು ಇತ್ತೆ 1.5 ಸ್ಪೂನ್ ದಾತ್ ಉಪ್ಪುಲ ಪಾಡಿಯ ನಿಕ್ಲು ಅಂದಾಜಿಗೆ ತೂದು ಪಾಡ್ಲೆ ಎಣ್ಣೆ ಅಂದಾಜಿಗೆ ತೂದು ಪಾಡೊಂದಿಲ್ಲ
ಅಂಚ ಉಪ್ಪು ಟೇಸ್ಟ್ಗೆ ತಕ್ಕ ಉಪ್ಪು ಅದು ಬೊಕ್ಕ ಕರಿಬೇವಿನ ಸೊಪ್ಪು ಪಾಡೊಂದುಲ್ಲೆ ಅಂಚಿತ್ತೆ ಅವೇನು ಪೂರೆಲ್ಲ ಮಿಕ್ಸ್ ಮನ್ಪೋಡು ಸೋಕು ಇದು ಸೋಕು ಸಾಫ್ಟ್ ಆವಡು ಪೂರ ತರಕಾರಿಲ ಸಾಫ್ಟ್ ಆವಡು ಸಾಫ್ಟ್ ಆಗಿ ಬೊಕ್ಕ ನಮ್ಮ ಈಗ ರೈಸ್ ಪಾಡ್ಗ ಇತ್ತ ತರಕಾರಿ ಸಾಫ್ಟ್ ಆಗಿ ಇತ್ತನ್ನು ಗ್ಯಾಸನ್ನು ಹೈಟ್ ದೀತ ಸ್ಲೋ ಮೆಲ್ಲ ದೀತಜಿ ಜಾಸ್ತಿ ದೀತ ಗ್ಯಾಸ್ನೇನು ದಯ ಪಂಡ ಇದನ್ನು ಸಾಫ್ಟ್ ಆಪಚಿ ಪಂಡದು ಇತ್ತ ತುಲೆ ಇತ್ತ ತರಕಾರಿ ತುಲೆ ಶೋಕು ಬೆಂದುಂಡು ಲ್ಯಾಕ್ ಸಾಫ್ಟ್ ಆಂಡು ಇತ್ತೇನು ನುಪ್ಪು ಬಾಸ್ಮತಿ ರೈಸ್ ಅರಿನೇನು ಬೊದುಲ್ರೆ ಪಾರ್ದು ಇತ್ತೆ ಕಡೆ ಬೊದುಲ್ರೆ ಪಾರ್ದು ಒಂಜಿ ರಡ್ಡು ಲೋಟದ ಅದು ಬಾಸ್ಮತಿ ಅರಿ ತೊಂದೆ ಬೊದುಲ್ರೆ ಪಾರ್ದು ನುಪ್ಪು ಮಂತು ದೀತೆತ್ತೇನು ಅವಕ್ಕೆ ನುಪ್ಪು ಮನ್ಪುನಾಗ ಅವಕ್ಕೆ ಒಂಜಿ ಅರ್ಧ ಲಿಂಬೆಲ್ಲ ಉಪ್ಪುಲ್ಲ ಬೊಕ್ಕ ಚೂರು ಎಣ್ಣೆಲ್ಲ ಪಾರ್ದು ಆ ಉದುರು ಬರ್ರೆಗೋಸ್ಕರ ನೈಕ್ ಆತ ಪಾರ್ದು ಅವೇನು ಅರ್ತದು ಫಿಲ್ಟರ್ ಮಂತದ್ದು ದೀತೆ ಇದು ಅವೇನು ಪಾಡೊಂದುಲ್ಲ ತೊಲೆ ಬಾಸ್ಮತಿ ನುಪ್ಪು ನಿಕ್ಕಲು ವಾರಿ ಇಲ್ಲದ ತೊನೊಲಿ ರೇಷನ್ ಇಲ್ಲದ ತೊನೊಲಿ ಗೀ ರೈಸ್ ಅವು ಉಲ್ಲದ ತೊನೊಲಿ ಇತೇನು ಕಡೆ ಮಂತಿ ಇತನ ಗುರ್ಜಿನ ಪಾಡೊಂದುಲ್ಲ ಲೈಕ್ ಇದೇನು ಗುರ್ಜಿ ಪಾಡೊಂದುಲ್ಲ ಕೆತ್ತಿದ ಇತ್ತ ಪೂರೆಲ್ಲ ಸೇರಿದು ಇತ್ತ ಗ್ಯಾಸ್ ಫಾಸ್ಟ್ ಹಿಡ್ದಿಲ್ಲಿ ಪಂಡ ಮಸ್ತ್ ಫಾಸ್ಟ್ ಇಡ್ಲ ದೀವಚ್ಚಿ ಮಸ್ತ್ ಸ್ಲೋ ಇಡ್ಲ ದೀವಚ್ಚಿ ನಡುಟ ದೀಲೆ ಇತ್ತೆ ಫುಲ್ ಸೋಕು ಮಿಕ್ಸ್ ಮನ್ಪೊಡು ಮಿಕ್ಸಿಂಗ್ ಲ್ಯಾಕ್ ಆಂಡ ಸೋಕು ಟೇಸ್ಟ್ ಬರ್ಪುಂಡು ಇತ್ತ ಉಪ್ಪು ಒಂಚೂರು ಕಮ್ಮಿ ಇತ್ತಂಡ ತೂದು ಪಾಡ್ಲೆ ಬೊಕ್ಕ ಉಪ್ಪು ಚಪ್ಪೆ ಹಾಪುಂಡು ಎಕಡೆ ಪಾಡುಡು ಉಪ್ಪು ಇತ್ತ ಪಾಡ್ನ ಉಪ್ಪು ನಾಟುಜಿ ತುಲೆ ಎಗ್ ಫ್ರೈಡ್ ರೈಸ್ ಆ ಒಂದು ಬತ್ತುಂಡು ತುಲೆ ಏತ್ ಸೋಕಾದ ಎಗ್ ಫ್ರೈಡ್ ರೈಸ್ ಅಂತುಲೆ ನಿಕ್ಕಲ ಟ್ರೈ ಮನ್ಪೊಡು ನೆನ್ನ ಆತು ಶೋಕ ಹಾಪುಂಡು ನೆನ್ನ ಮಸ್ತ್ ಮಿಕ್ಸಿಂಗ್ ಆವಡು ಫುಲ್ ಪೂರ ತರಕಾರಿ ಪೂರ ನುಪ್ಪು ಎಗ್ ಪೂರ ಮಿಕ್ಸಿಂಗ್ ಆಂಡ ಬಾರಿ ಟೇಸ್ಟ್ ಬರ್ಪುಂಡು ಬೊಕ್ಕ ಫ್ರೆಂಡ್ಸ್ ಏರು ಪೂರ ನೆಕ್ ಸಬ್ಸ್ಕ್ರೈಬರ್ ಆಲೆ ಇತ್ತ ನಮ್ಮ ಮೂರು ದೀತ ಅಂಚೆನಂಚು ಕೊತ್ತಂಬರಿ ಸೊಪ್ಪುಲ್ಲ ಪಾರ್ದು ತಿರಲ್ಲ ಒಂಚೂರು ಏನು ಮಿಕ್ಸ್ ಮನ್ಪುಗ ಕೊತ್ತಂಬರಿ ಸೊಪ್ಪುಲ್ಲ ಪಾರ್ದು ಮಿಕ್ಸ್ ಮನ್ಪು ತುಲೆ ಏತು ಶೋಕದ ಫ್ರೈಡ್ ರೈಸ್ ಅಂತುಲೆ ನಿಕ್ಲ ಟ್ರೈ ಮನ್ಪುಲೆ ಬಾರಿ ಶೋಕು ಉಂಡು ಸಿಂಪಲ್ ಆದ ಬೇಗನೆ ಆಪುನ ರೆಸಿಪಿಂದು ನಮಕ್ ಬೈಯಾಗ ಸ್ನ್ಯಾಕ್ಸ್ ಮನ್ಪೆರೆ ಆಪುಂಡು ಬೊಕ್ಕ ಜೋಕ್ಲೆಲ್ಲ ಸ್ನ್ಯಾಕ್ಸ್ ಕೊರೊಲಿ ಬಾರಿ ಶೋಕದ ರೆಸಿಪಿ ಎಡ್ಡೆ ಉಂಡು ತುಲೆ ಎಗ್ ಫ್ರೈಡ್ ರೈಸ್ ರೆಡಿ ಆಂಡ್ ಇತ್ತೇನು ಸರ್ವ್ ಮನ್ಪೆರೆ ಬೇತೆ ನೆಕ್ ಪಾಡೊಂದುಲ್ಲೆ ಬಾರಿ ಟೇಸ್ಟಿ ಏನು ಎಗ್ ಫ್ರೈಡ್ ರೈಸ್ ಆಂಡ್ ನಿಕ್ಲ ಟ್ರೈ ಮನ್ಪುಲೆ ಫ್ರೆಂಡ್ಸ್ ಓಕೆ ನಾನು ಈ ವಿಡಿಯೋ ನಾನು ಇಡಗೆ ಏನು ಮಂತೊಂದುಲ್ಲ ನಿಖಿಲ್